ಒಂಜಿ ಸಜೆಷನ್ ಏನ ಪಂಡ ನಿಗುಲು ಈ ಕುದುರೆ ಮುಖ ರೂಟ್ ಬರ್ನಗ ಓಲ್ಲ ಪಂಡ ಮೂಲ್ ಮಸ್ತ್ ಇಂಬುರುಲುಲ್ಲ. Hi guys, welcome to the vlog. ಇನಿ ಎಂಕುಲು ಕುಡೊಂಜಿ ಟ್ರಿಪ್ ಬೋದ ಆಂಡ ಮುರಣಿ ಪೋತಿನಗಲ್ ನೊಟ್ಟತ್ತು ಇನಿ ಬ್ಯಾತೆಗಲ್ ನೊಟ್ಟು ಪಂಡ ನಮ್ಮನ ಹೈಸ್ಕೂಲ್ದಾಗಲ್ನ ಫ್ರೆಂಡ್ ನೊಟ್ಟು ಇತ್ತೆ ನಮ್ಮ ಕುದುರೆ ಮುಖ ಟುಲ್ಲ ಅಂಚನೆ ಮುಲೊಂಜಿ ಏನು ಅನ್ಪುಣಿ ಅಕ್ಕ. ಹಾಂ. ಮುಲು ಗಾಡಿ ಹಾಲದಿತ್ತು. ಮೂಲು ಗಾಡಿ ಆಲೇದಿತ್ತು. ಎಂಕುಲು ಹೆಲ್ಪ್ ಅಲ್ತಾಗ. ನನ್ನ ಗಾಡಿ ನಮ್ಮ ಇನಿ ಇತ್ತೆ ಬಳ್ಳರಾಯನ ಫೋಟೋ ಪೋಂದುಲ್ಲ. ಅಂಚನೆ ಉಂಬೆ ಅಜಯ್, ನಮ್ಮ ಪೀಸ್. ಹೈಸ್ಕೂಲ್ ಫ್ರೆಂಡ್. ಉಂಬೆ ಉಮೇಶ್, ಉಮೇಶ್ ತುಲ ಉಂಬೆಲೆ ಎನ್ನ ಹೈಸ್ಕೂಲ್ ಫ್ರೆಂಡ್. ಅಂಚನೆ ಉಲಾಯ್ಟ್ ಸುಮಾರು ಜನ ಉಲ್ಲೇರು, ಆಗಲೆ ಬೊಕ್ಕ ಇಂಟ್ರೊಡ್ಯೂಸ್ ಮಲ್ಪೆ. ನಮ್ಮ ಕುದುರೆಮುಖ ಅಭಯಾರಣ್ಯಡುಲ್ಲ. ಮೂಲು ಗಾಡಿ ಪೋನಗನೆ ಮಸ್ತ್ ಎಡ್ಡೆ ಎಡ್ಡೆ ವ್ಯೂಲ್ ಸಿಕ್ಕುವ. ಅವೆನ್ ನಿಗಲೆ ಅವೆನ್ ನಿಗಲೆಗೆ ಅಂತ ತೋಚವೆ ವಿಡಿಯೋಡು ತೂಲೆ. ಗೈಸ್, ನಮ್ಮ ಸಂಸೆ ಪೊಂದುಲ್ಲ. ಆಂಡ ಮೂಲು ಕುದುರೆಮುಖ ಅಭಯಾರಣ್ಯ ಕ್ರಾಸ್ ಆಯಿ ಬೊಕ್ಕ ಸಂಸೆ ರೂಟುಡು ಮಸ್ತ್ ಫಾಗ್ ಉಂಡು. ಅಂಚಾದ್ ರೋಡ್ಲ ತೋಜಿಜಿ. ಪಂಡ ವೆದರ್ ಎಡ್ಡೆ ಉಂಡು. ನಿಗಲು ಮೂಲು ಗಾಡಿ ಉಂತದ್ ಎಂಜಾಯ್ ಮಲ್ಪೊಲಿ. ಅಂಚನೆ ನಿಗಲು ಓಲುಂಡ ಗಾಡಿಡ್ ಗಾಡಿಡ್ ಪೋನಗ ರೋಡ್ ತೋಜಿಜಿಡ ನಿಗಲು ಮೊಬೈಲ್ ದ ಕ್ಯಾಮರಾ ಆನ್ ಮಲ್ತದ್ದು ಎದುರುಡು ದೀವೊಲಿಗೆ ಅಂಚ ಬಂದು ನಮ್ಮನ ಡ್ರೈವರ್ ಪಂಡೇರು. ಪಂಡ ಅದ ರೋಡ್ ಎಡ್ಡೆ ತೋಜುಂಡು. ನಮ್ಮ ಟ್ರೈ ಮಲ್ತ ರೋಡ್ಲ ತೋಜುಂಡು. ಸೊ ನಮ್ಮ ಇತ್ತೆ ಸಂಸೆ ಪೊಪ್ಪ ಅಲ್ಲಿ ಪೊತ್ತಿಗೆಲ್ಲ ಮೀಟ್ ಅಪ್ಪ ಕೂಡ. ಬಾಯ್ ಬಾಯ್. ಮತ್ತೆ ಸಂಸೆ ಬತ್ತ ಮೂಲ್ ಗಣಪತಿ ಟೆಂಪಲ್ಗ್ ಮುಲ್ಪ ಲವ್ ಮಕ್ಟೇಲ್ ಶೂಟ್ ಆದಿತ್ತಿನತೆ ಅಡೆಗೆ. ಆಂಡ ಒಂಜಿ ಸಜೆಷನ್ ಏನ ಪಂಡ ನಿಗುಲು ಈ ಕುದುರೆ ಮುಖ ರೂಟುಡ್ ಬರ್ನಗ ಓಲ್ಲ ಪಡ್ಕೆ ಮೈಪರೆ ಬಂದ್ಲ ಗಾಡಿ ಉಂತ ಉಡ್ಚಿ. ದೇಕ್ ಪಂಡ ಮೂಲ್ ಮಸ್ತ್ ಇಂಬುರುಲುಲ್ಲ. ಅವು ನಿಗಲ್ನ ಕಾರು ಪತ್ತು ಅಂಚನೆ ನೆತ್ತೆರ್ಲ ಫ್ಲೋ ಅವು ಎಂಕಲ ಪತ್ತುದುಂಡು. ಅಂಚ ಅವೆನ್ ಗೆತ್ತ ಬಟ್ ನೆತ್ತೆರ್ ನಲ್ಲ ಪೋಂದುಂಡು ತೋಜವೇರೆಗ್. ಅಲ್ಲಿ ಮೂಲು ನಿಗುಲು ನೆತ್ತೆರ್ ಪೋಂದುಂಡು ಅವು ತಾಗದಿನ. ಗ್ಯಾಸ್ ನಮ್ಮ ಇತ್ತೆ ಕಾಫಿ ಇಂದು ಸಾರಿ ಚಾ ಎಸ್ಟೇಟಿಗೆ ಹೋದ ಮೂಲೆ ಸಂಸೆಡ್ ಗಣಪತಿ ಟೆಂಪಲ್ ತಲ್ಪ. ಮೂಲ ನಮನ ಪೊಂಜೋಕ್ಲೆನ ಫೋಟೋ ನಮನ ಸಾರಿ ಪೊಂಜೋಕ್ಲೆನ ಫೋಟೋ ಶೂಟ್ ಒಂದುಂಡು. ಅಂಚನೆ ನಿನ್ನ ತೋಪಾಯಿನ ಕ್ಯಾಡ್ ಒಂದು ಸಾಗರ್ ಬಂದು ಎನ್ನ ಹೈಸ್ಕೂಲ್ ಫ್ರೆಂಡ್ ಮಗಳು. ಅಲ್ಲಿ ಸುಷ್ಮಿತನ ಫ್ರೆಂಡ್ ಮೋಲು. ಅಂಚನೆ ಅಲ್ಲಿ ಸುಷ್ಮಿತ ಎನ್ನ ಹೈಸ್ಕೂಲ್ ಫ್ರೆಂಡ್ ಆಲ್. ಅಂಚನೆ ನಿಗಲೆ ಮಿತ್ತು ಮುಟ್ಟ ಪೋದು ಪೂರ ಜನ ಎಲ್ಲ ಇಂಟ್ರೊಡ್ಯೂಸ್ ಮಲ್ತು ಕೊರ್ಪೆ. ಬಲೆ ಮಿತ್ತು ಪೋಯ್. ಎಂಕುಲಿತ್ತೆ ಮಿತ್ತಾಡೆ ಟಾಪ್ ವ್ಯೂ ಒಂಜಿ ತೂಕ ಪಂದ್ ಪೋಂದುಲ್ಲ ಮಿತ್ತಗ್. ಮೂಲ ಅಂಚನೆ ರೂಟ್ ಅದು ಕರೆಕ್ಟ್ ಇಜ್ಜಿ. ಪಂಡ ಮೂಲು ಇಂಬೂರುಲ ಚುಚ್ಚುನ ಸಾಧ್ಯತೆ ಉಂಡು. ಬಟ್ ಮೂಲು ಜೂರು ಗಜಿಲ್ ಬಿಜಿಲ್ ರೋಡ್ ಉಂಡು. ಇತ್ತೆ ನಮ್ಮ ಆಡೆ ಮಿತ್ತು ಬೋಡು. ಉಮ್ಮೇನ ಸರ್ಕಸ್ ಮಲ್ತೊಂದು ಬಲ್ತೊಂದುಲ್ಲ ಆಯ್ತಾ. ಅಂಚೆ ನಮ್ಮ ಸರ್ಕಸ್ ಮಲ್ತೊಂದು ಬಲ್ಪು ಕೊಂಜಿ ರೆಡ್ಡಿ ಬಲ್ಪು ಕನವ. ಏ ಮೂಲು ಮಿತ್ತು ಪೋಂದುಲ್ಲ. ಆಂಡ ವ್ಯೂ ಎಡ್ಡೆ ಉಂಡು ಮಿತ್ತುಡು ಮಸ್ತ್. ಪಂಡ ಫಾಗ್ ಉಂಡು ಮಿತ್ತುಡು. ಅಂಚನೆ ಈ ಚಾ ಎಸ್ಟೇಟ್ ಪಂಡ ಮಿತ್ತು ಪೋನಗ ಸಾಕಂಡು ಒಂಚೂರು ಬಲ್ತತ್ತಿನ ತನ್ಸದ್ ಬಲೆ ಗುಡ ಜಾರುಂಡು. ಮೂಲ ಒಂಚೂರು ಮಿತವನ ಜಾಗ್ರತೆ ಮಿತ ಓಡಾಪ್. ಅಲ್ಪ ಟೆಂಪಲ್ ತೋಜೊಂದುಂಡತೆ. ಅವು ನಮ್ಮ ಇತ್ತೆ ಏಳರೆಕ್ ಬತ್ತ ಆಂಡಲ ಓಪನ್ ಆತುಜಿ. ನನ ಓಪನ್ ಹಾಕಿನ ಎಂಕುಲು ಆಡೆ ಪೋದು ಒಂಜಿ ಕೈ ಮುಗಿದು ಬೊಕ್ಕ ಮುಲ್ತರ್ದು ಪಿದಾಡ್ಕ ಪಂದ್ ಪ್ಲ್ಯಾನ್ ಉಂಡು. ಇತ್ತೆ ಫಸ್ಟ್ ನಮ್ಮ ಆಡೆ ಮಿತ್ತು ಪೋಪ ಪಂಡವರ ಫುಲ್ ವ್ಯೂ ತೂಕ ಪಂದ್ ಮಿತ್ತರ್ ಸಿಕ್ಕುವೆ ಕೂಡ ನಿಗಲೆ. ಅಲ್ಲ ಯಾಂಗಿತ್ತಲ್ಲಿಗೆ ಪೋಡ್ ಫೋಟ. ಆತ್ ಪೊರ್ಲು ಬೈದು. ನಿಗುಲ್ ಪೆಟ್ಟು ಪಾಡೊನ್ಲೆ ಎರಡು ಜನ. ರೆಡಿಯಾ? ವಾ ಮರ್ಲ್. ಗೈಸ್, ಅನ್ನಿಗಲ ಮಿತ್ತದ ವ್ಯೂ ತೋಜೆ. ನಮ್ಮ ಇತ್ತೆ ತಿರ್ತು ಪೋಂದುಲ್ಲ ಗಣಪತಿ ಟೆಂಪಲ್ಗೆ. ಅಂಚನೆ ಎನ್ನ ಫ್ರೆಂಡ್ಸ್ ಎಲ್ಲ ಅಲ್ಲೇ ಉಲ್ಲೇರು. ಅಡಗೆ ಪೋದ್ನಿಗಲೆ ಬೊಕ್ಕ ಗಣಪತಿ ಟೆಂಪಲ್ ಎಂಚುಂಡು ಪನ್ಪಿನ ತೋಜವೆ. ಬಲೆ ತಿರ್ತು ಪೋಯಿ ಬ್ರೋ, ಬಸ್ ಬರೋದುಂಡು. ಈ ಕಾಡು ಗುಡ್ಡೆ ಒಂಜಿ ಬಸ್ ಬರೋದುಂಡು ಪಂಡ ಒಂದು ಗಾಡಿ ಗುಡ್ಡೆ ಅತ್ತ ಬ್ರೋ. 3 ಫೀಟ್ಗೆ ಅಲ್ಲ, ಗಾಡಿ ಇಷ್ಟು ಬೇಗ ಹೇಗೆ ಬೆಳೆದೆ? ಗಾಡಿ. ಬಲೆ ಬಲೆ ಗಾಯ್ಸ್. ಉಂಬೆ ಶಮಿತ್, ಉಂಬೆಲೆ ನನ್ನ ಹೈಸ್ಕೂಲ್ ಫ್ರೆಂಡ್. ಅಂಚನೆ ಉಂಬೆ ರಕ್ಷಿತನ ಮೆಗ್ಗೆ. ಉಂಬೆ ನಮ್ಮ ಚಿನ್ನು ಬಂದ್ಲೆಪ್ಪ. ಅಂಚನೆ ನಮ್ಮ ನಮ್ಮ ಸೆಲ್ಫಿ ಆವೊಂದುಂಡು. ವಾಜ್ವಾಲಿ ವಾಜ್ವಾಲಿ. ಐತೆ ಚಾತ ಎಸ್ಟೇಟ್ ಹಿಡ್ದು ತಿರ್ತು ಬತ್ತ. ಅಂಚನೆ ಅವು ಇಂಬೂರು ಒಂಜಿ ಪತ್ತಿನ ಅಂಚೆ ಅದು ಒಂಚೂರು ಎಂಜಾಯ್ಮೆಂಟ್ ಲೈನ್ ಕಮ್ಮಿ ಅಂಡ್ದೆ ಪಂಡ ನೆತ್ತೆರ್ ಪೋಂದುಂಡು ಅತ್ತೆ, ಒಂಥರ ಫೀಲ್ ಆವೊಂದುಂಡು ಅಂಚ. ಬಟ್ ನೆಕ್ಸ್ಟ್ ಬೆಳ್ಳ ಬಳ್ಳರಾಯನ ಫೋಟೋ ಬೊಕ್ಕಿನ ಒಂಚೂರು ನಲ್ಲ ಗಮ್ಮತ್ ಮಲ್ಪುವ. ಇತ್ತೆ ಓಲಾಂಡ ಒಂಜಿ ತಿಂಡಿ ತಿಂಟ್ರೆ ಬೋಡು ಕಾಣ. ಅಂಚನೆ ಬಜಿ ಬಂಜಿಡ್ ಬೋದ ಒಂಜಿ ಚಾ ಪರ್ದು ಬೋದಿನ ಅತ್ತೆ. ಇತ್ತೆ ಫಸ್ಟ್ ನಮ್ಮ ಟೆಂಪಲ್ ಪೋಪ, ಗಣಪತಿ ಟೆಂಪಲ್ಗೆ. ಅವೆರ್ದು ಒಂಜಿ ಕಾರ್ ವಾಶ್ ಮಲ್ತ ನೋಡ್ದೆ ಪಂಡ ಬ್ಲಡ್ ಪಸ್ ಒಂದು ಟೆಂಪಲ್ ಉಲೈ ಪೋರೆ ಜೊತೆ ಐಕೈತೆ. ಬಲೆ ತಿತ್ತು ಪೋಕ. ಒಂದೇ ಗಣಪತಿ ಟೆಂಪಲ್, ಬಟ್ ಎಂಕುಲು ಉಲೈ ಪೋಂದಿಜ್ಜ. ದೇಕ್ ಪಂಡ ನಮಕ್ ಬಳ್ಳರಾಯನ ಫೋಟೋ ಪೋರೆಗ್ಲ ಲೇಟ್ ಆವೊಂದುಂಡು. ಅಂಚನೆ ಮುಲ್ ಕ್ಲೋಸ್ ಉಂಡು ನಲ್ಲ. ಒಂದು ಲವ್ ಮೊಕ್ಟೇಲ್ ಶೂಟ್ ಆದಿತ್ತನತೆ, ಅವೇ ಪ್ಲೇಸ್. ಒಂದು ಮಿತ್ ಸ್ಟೆಪ್ಸ್ ಪೋಂಡ I think ಒಂದು ಟೆಂಪಲ್ ಓಪನ್ ಆತಿಜಿ. ಸೊ ನಮ್ಮ ಮುಲ್ತುರ್ದೆ ಪಿದ ಪಿರ ಪೋಂದುಲ್ಲ. ಈ ಜನ ತುಲೆ ಇನಿ ಟ್ರಕ್ಕಿಂಗ್ ಪೋಪು ಬಂದು ಹೊಸ ಶೂ ಪೂರ ಗೆತ್ತೊಂಬೋದುಂಡು ಬಕೇರೇನೆ. ಹೆಂಗ್ ಡೌಟ್ ಓಲ ಮದ್ಮೆದ ಮದ್ಮೆ ಪೋತೆರ್ ಇಪ್ಪೊಡು. ಮದ್ಮೆದ ಅಲ್ತಿರ್ದು ಕಣ್ಣತ್ತಿದ್ ಅವೇನು ವಾಶ್ ಮಲ್ತಿದ್ ಪಾಡತ್ತಿನ ಇಪ್ಪೊಡು ಮೇ ಬಿ. ಮೂಲೊಂಜಿ ಗೋಮುಖನ್ ಟೀ ಹೌಸ್ ಪಂದುಂಡು. ಅಲ್ಪ ಮೊಗುಲು ಚಾತಿ ಚಾ ಪೊಡಿ ಪೂರ ಗೆತ್ತೊಂದುಲ್ಲೆರ್. ಏತ್ ಗೆತ್ತೊಂಡ? ಕಾಫಿ ಪುಡಿಯಾ, ಚಾ ಪೊಡಿಯಾ? ಕಾಫಿ ಪುಡಿ. ಹಾ, ಕಾಫಿ ಪುಡಿ ಏತೈಕ್? ನೆಕ್ 130 ರುಪೀಸ್. ಬಾರ್ ಲೈಕ್ ಉಂಡು ಮಾತ್ರ ಅವೇ. ಹಾ, ಬಾರಿ ಲಾಯ್ಕದ ಕಾಫಿ ಪುಡಿ ಮೂಲ್ ಗೆತ್ತೊಂಡೆ 130ಗೆ. ಐತ್ ಮುಲ್ಪನೆ ಆಯ್ನ ಕಾಫಿ ಪುಡಿ ಪೊಡೊಂದು. ನಿಗುಲ್ ಶಾಪ್ ತೂಲೆ, ಇಂಚ ಉಂಡು. ಮುಲ್ ಡಿಫ್ರೆಂಟ್ ವೆರೈಟೀಸ್ ಆಫ್ ಚಾ ಪೊಡಿ ಉಂಡು, ಕಾಫಿ ಕಾಫಿ ಪೊಡಿ ಉಂಡು. ನಿಗುಲ್ ಇಡೆ ಬತ್ತುಂಡ ವಿಸಿಟ್ ಮಲ್ಪಲೆ. ಅಂಚನೆ ನಿಗಲೆ ಬೋಡೈನ ಅವೆನ್ ಪರ್ಚೇಸ್ ಮಲ್ತ್ ಬಸೋಲೆ. It smells good. ಮುಂದೆ ಗೆತ್ತನಿ, ಮುಂದೆ ಗೆತ್ತು. ಸ್ಮೆಲ್. 130. ಫಾಲ್ಸಿಗೆ ಹೋಗಿದ್ರಾ? ಫಾಲ್ಸಿಗೆ ಹೋಗಿದ್ರಾ? ನೋಟ್ ಒದ್ದೆ ಆಗಿತ್ತು. ಬಿಲ್ಲ ನಂಬರ್ ಇದೆ ಸರ್ ನಿಮಗೆ. ನೆಕ್ಸ್ಟ್ ಟೈಮ್ ಬೇಕಾದ್ರೆ ಕಾಲ್ ಮಾಡಿ, ನಮ್ಮದೇ ಬರೋದು. ಮೂಲು ಅಲ್ಲೇ ಏನು ಹಾಂ ಗೋಮುಖನ್ ಟೀ ಹೌಸ್ಡ್ ಕಾಫಿ ಪೊಡಿ ಬೊಕ ಟೀ ಪೊಡಿ ಪೂರ ಗೆತ್ತೊಂದು. ಇತ್ತೆ ಕೂಡ ನಮ್ಮನ ಗಾಡಿ ಇತ್ತಿನಡೆ ಪೋಂದುಲ್ಲ. ಯಾನ್ ಗೆತ್ತೊಂಜಿ, ಮೊಗಲು ಉಮೇಶ್ ಒಂಜಿ ಗೆತ್ತೊಂಡೆ ತೋಪ್ರೆ. ಹಾಂ, ಒಂದು 130 ಇಪ್ಪೊಡು. ಬಟ್ ಎಡ್ಡೆ ಕ್ವಾಲಿಟಿದ ಒಂಜಿ ಕಾಫಿ ಪೊಡಿ. ಒಂದು ಊರುಡು ಸಿಕ್ಕು ಜೀಗೆ ಸಿಕ್ಕು. ಬಟ್ ಹಾಂ ಮಲ್ಪೇರ್ಗೆನಾ? ಹಾಂ, ಊರುಡ್ಲ ಸಪ್ಲೈ ಮಲ್ಪೇರ್ಗೆ. ಬಟ್ ನಿಗುಲು ಮೂಲ್ ಬತ್ತಂಡ ಮೂಲೆಗೆ ಗೆತ್ತೊನ್ಲೆ. ದೇಕ್ ಪಂಡ ಎಡ್ಡೆ. ಹಾಂ ಹಾಂ, ಕಮ್ಮಿಡ್ ಸಿಕ್ಕುಂಡು. ಊರುಡು ಪಂಡ ಅಲ್ಲಿ ಕೂಡ ಎಕ್ಸ್ಟ್ರಾ ಚಾರ್ಜಸ್ ಇಪ್ಪು. 150 ಮುಟ್ಟಲ ಆವು. ಮೂಲು 130ಗೆ ಸಿಕ್ಕುಂಡು. ಸೊ ನಿಗುಲು ಇಡೆ ಬತ್ತಂಡ ಗೆತ್ತೊನ್ಲೆ. ನಮೈತೆ ನಮ್ಮನ ಗಾಡಿ ಪೋಪ ಮಿತ್ತು ಮಿತ್ತವ ಬಳ್ಳರಾಯನ ಫೋಟೋ ಸಿಕ್ಕುವ. ನಮ್ಮನ ಟೀ ಸರಿಗಮ ಗೊಬ್ಬೊಂದುಲ್ಲ ಗೇಮ್. ಸೂಪರ್, ಬಲ್ಲಿ. One, tick tick one, tick tick two. Oh, yes, yes, yes. ಸಾವಿರದ ಮಧ್ಯ ಒಳ್ಳುಂಡು. Tick tick one, tick tick two. Lakshmi ಬಾರಮ್ಮ ಬಾರಮ್ಮ. ಲಕ್ಷ್ಮೀ ಬಾರಮ್ಮ ಒಯ್ ಕೊಯ್ ಲಿಂಕ್ ಮಲ್ದಿ ಮಾ ಮಾ. ಮಾ ಪನ್ಲೆ. ಮಾ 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 ಮುಂಗಾ. ಏಸರಿ. ಮಾ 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 ಮಜಾ ಮಾಡು ಸ್ಟೂಡೆಂಟ್. ಮಾಮ ಮಜಾ ಮಾಡು, ಕಾಲೇಜು ಲೈಫ್ ಒಂದೇ ನೆನಪಿನ ಪಾಕೆಟ್ಟು. ಎಂದು ಹಾಡುವ ಹೊಸ ಹಕ್ಕಿಯ ನೋಡಿದೆ. ನಿಧಾನ ದಮ್ಮರೆ ದಮ್. ಹರೇ ಕೃಷ್ಣ ಹರೇ ರಾಮ. ವಾ ಮರ್ಲಿ. ಮಾಲುತಿಲ್ಲ. ಲೈವ್ ಮುಲ್ ನೆಟ್ವರ್ಕ್. ತೇಜಸ್. ಲಕ್ ಲಕ್ ಇತಿಹಾಸ. ಒಂದು ಬೆಕ್ಕಿನಲ್ಲಿ ಅಮಲು, ಎರಡು ಬೆಕ್ಕಿನಲ್ಲಿ ಇನ್ನೆಷ್ಟು ಇರಲು ಅಮಲು. ಮತ್ತೆ ಗೊತ್ತಿಲ್ಲ. ಲಿರಿಕ್ಸ್ ಕಂಪೋಸ್. ಬಳ್ಳಾರಾಯನ ಪೋಟು ಪೋಟ್ ದುಂಬು ಒಂಜಿ ಹೋಟೆಲ್ ಉಂತದ, ಸುವರ್ಣಸ್ ಕಾಫಿ ಕ್ಲಬ್ ಪಂದ್. ಮರ್ಸನಿಗಡೆ ಇಪ್ಪುನು ಕಲಸಡ್ದು ಚೂರು ದುಂಬು. ಮೂಲು ನಿಗುಲು ಬಳ್ಳಾರಾಯನ ಪೋಟು ಪೋಪುನಂಡ ಒಂದು ಆನ್ ರೋಡ್ ಸಿಕ್ಕುಂಡು ಹೋಟೆಲ್. ಇಡೆ ಬರೋಲಿ ನಿಗುಲು. ತುಳುತ್ತಗುಲೆ ಚಾ ತಿಂಡಿ ಪೂರ ಎಡ್ಡೆ ಉಂಡುಗೆ. ಇತ್ತೆ ಯಾನ್ಲ ಮುಲ್ ಚಾ ತಿಂಡಿ ತಿಂದು ಬೊಕ್ಕ ಮುಲ್ತುಡ್ದು ಬಳ್ಳಾರಾಯನ ಪೋಟು ಪಿದಾಡುವ. ಒಂದು ಹೋಟೆಲ್. ಆರ್ ಆಂಟಿ ಆರ್ ತುಳುತ್ತಾರೆ. ಒಂದು ನಮ್ಮನ ಬಾಯ್ಸ್ ಮೂಲು ತಿಂಡಿ ತಿನ್ನೊಂದುಲ್ಲೇರು, ಅಂಚೆನೆ ತಿಂಡಿ ತಿನ್ನೊಂದುಲ್ಲೇರು. ಬೆಚ್ಚ ಬೆಚ್ಚ ಬನ್ಸ್ ಬುಡೊಂದುಲ್ಲೇರು ತಿಂದ್ರೆ. ಎಣ್ಣೆ ಮೊಬೈಲ್ ಬುಡೊಂದು ಮಾರ್ರೆ. ಏನ ಬುದಾರ್ದಾದ? ಹಾ, ಮೆರ್ನ ಬುದಾರ್ ಪುರುಷೋತ್ತಮ ಪಂದ್. ಒಂದು ಬಳ್ಳಾರಾಯನ ಪೋಟು ಪೋನಾಗ ಆನ್ ರೋಡ್ ಸಿಕ್ಕೊಂಡು ಸುವರ್ಣಸ್ ಕಾಫಿ ಕಾಫಿ ಹಾ ಕ್ಲಬ್ ಬಂದ್. ನಿಗುಲು ಬಳ್ಳಾರಾಯನ ಪೋಟು ಪೋಪುನಂಡ ಇಡೆ ಬರೋಲಿ. ಚಾ ತಿಂಡಿ ಪರ್ರೆ ಬೆಚ್ಚ ಬೆಚ್ಚ ಬನ್ಸ್ ಮಲ್ತ್ ಕೊರ್ಪೇರು ಮೇರ್ ಮೂಲು. ಮೊಗಲ್ ಮೂಲು ಬ್ಯಾಟಿಂಗ್ ಇಲ್ಲಡೆ ಮೇರಡೆ ಚಾ ಮಲ್ತ್ ಪಸರ್ರೆ ಪಂತೆ. ಚಾಲೆಜ್ಜಿ, ನೀರ್ ಲೆಜ್ಜಿ, ದಾಲೆಜ್ಜಿ. ಲೇಟ್ ಆನ್. ಬೆಚ್ಚ ಬೆಚ್ಚ ಬನ್ಸ್ ರೆಡಿ ಆತನ ಪುಗ್ಯಾರ್ ಕುಂತಲೆ. ಏನೇ ಯಾನಿಗಲ್ಲ ಆಂಟಿನ ಇಂಟ್ರೊಡ್ಯೂಸ್ ಮಲ್ತ್ಕೊರ್. ಪ್ಯಾಂಟಿರನ್ನ ಬುದಾರ್ ದಾದ ಹಾ ದಾಲೆಜ್ಜಿ ಅಂದ. ಆಂಟಿ ಅರ್ರೇನ ಪುದಾರ್ ಪನೊಂದಿಚ್ಚಾರ. ಅದೇ ಗೊಂತೆ ನಾಚಿಕೆ ನಾಚಿಕೆ ಆವೊಂದುಂಡು ದಾನ್ಯ. ಎಂಕುಲಿತ್ತೆ ಕೂಡ ಫ್ರೆಂಡ್ ಬನ್ಸ್ ತಿಂಡ್ರೆ ಪೋಪ. ಎಂಕುಲ ಬನ್ಸ್ ಬೆಚ್ಚ ಬೆಚ್ಚ ಬನ್ಸ್ ತಿಂದು ಬೊಕ್ಕ ಮುಲ್ತುಡ್ದು ಪಿದಾಡುವ. ತೂಲೆ, ನಮ್ಮನ ಉಮೇಶಗ್ ಫಸ್ಟ್ ಬೆಚ್ಚ ಬೆಚ್ಚ ಬನ್ಸ್ ಸಿಕ್ಕಂಡು. ಎಂಕುಲ ಬನ್ಸೆ ಏತ್ ಬನ್ಸೆ ಟೋಟಲ್? ಓ ಬ್ಲಾಕ್ ಇನ್ ಬ್ಲಾಕ್ ರಜೆ. ನಾಲಿಂಗೇಶ್ವರ ಬ್ಲಾಕ್ ಹೆಂಗ? ವಂಚಲಿಂಗೇಶ್ವರ ಬ್ಲಾಕ್ಸ್ ಒಂದು ಅರುಣೋದಯ ಬ್ಲಾಕ್. ಬತ್ತಿನ ಪಂಜಿ. ಯಾವ ಪೋಪನ. ಗಾಯ್ಸ್, ನಮ್ಮನೆ ಚಾ ತಿಂಡಿ ಪೂರ ಆಂಡ್. ಇತ್ತೆ ನಮ್ಮ ಮುಲ್ತುಡ್ದು ಕವಲೆ ದುರ್ಗಾಗ ಪಿದಾಡುವ. ಒಂದು ನಮ್ಮನ ಚಾ ಪರ್ನೆ ಒಂಜಿ ಜಾಗ. ಹಾ, ಜಾಗ. ಹಾ, ಕವಲೆ ದುರ್ಗ. ಸಾರಿ, ಬಳ್ಳಾರಾಯನ ಪೋರ್ಟ್. ಸಾರಿ ಸಾರಿ. ಬಲೆ ಬಲೆ, ಪೋಯ್ ಪೋಯ್. ನನ್ನ ಬ ಏನ ಬಳ್ಳಾರಾಯನ ದುರ್ಗ ಪೋಯ್. ನಮ್ಮನ ಡ್ರೈವರ್ ದಾಲ ಚಾ ಪರ್ತು ಜೇರು. ಗೈಸ್, ನಮ್ಮ ನೆಕ್ಸ್ಟ್ ರಾಣಿ ಜರಿ ಬೊಕ್ಕ ಬಳ್ಳಾರಾಯನ ಫೋಟೋಗೆ ಪೋಪ. ಅಂಚನೆ ಮುಲ್ತಲಕನೆ ಅಲ್ಲ ಮಸ್ತ್ ಮರ್ಲು ಕಟ್ಟರೆ ಉಂಡು. ನಿಗುಲು ಆ ನೆಕ್ಸ್ಟ್ ದ ವ್ಲಾಗ್ನ ಮಿಸ್ ಮಲ್ತೊಂಡ್ರಿಗೆ ಪೋಡ್ಚಿ. ಬೊಕ ನಿಗಲ ಈ ವ್ಲಾಗ್ ಓಲಂಡ ಇಷ್ಟ ಆದಿತ್ತುಂಡತೆ ನಿಗುಲು ಒಂಜಿ ಲೈಕ್ ಮಲ್ಪುಲೆ, ಅಂಚನೆ ನಿಗಲ ಫ್ರೆಂಡ್ಸ್ಗೆ ಶೇರ್ ಮಲ್ಪುಲೆ, ಬೊಕ ಸಬ್ಸ್ಕ್ರೈಬ್ ಮಲ್ಪರೆ ಒಂಜಿನ ಮದ ಪೊಡ್ಚಿ. ನನ್ನ ನಿಗಲ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕುವೆ, ಅದ ಮುಟ್ಟ ನನ್ನ ಮದ ಪೊಡ್ಚಿ. ಬಾಯ್ ಬಾಯ್, ಸಿಕ್ಕುಗ.